ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರ್ಲೆ ಏನು ಚೊಲ್ಲರು ಎಂಕುಲು ಇನಿ ಇಲ್ಲಾಗ ಪೋಂದುಲ್ಲ ನಿಕ್ಲಿ ಎನ್ನರು ಇಲ್ಲಡೀತದು ಇಲ್ಲಾಗ ಪೋಂದುಲ್ಲೆ ಅಂದು ಪನೊಂದುಲ್ಲೊಲತ್ತ ಪಂದು ಎಂಕುಲು ರೂಮ್ ಮಲ್ತು ಕುಲ್ದುನು ದಯಗ್ ಪಂಡ ಎಂಕ್ಲೆ ನಮಗೆ ಪಾತೆರು ಜೊತೆ ಅಂಚಾದ ಥೆರಪಿ ಕ್ಲಾಸ್ಗ್ ಕೈತಲಾಪುಲೆಕ ಎಂಕುಲು ರೂಮ್ ಮಲ್ತದುಲ್ಲ. ಅಂಚ ಇನಿ ಥೆರಪಿ ಕ್ಲಾಸ್ಗ್ ರಜೆ ಅಂಚಾದ ಇಲ್ಲಾಗ ಪೋಂದುಲ್ಲ. ಇಲ್ಲಾಗ ಪಾರ ಮಸ್ತ್ ದೂರ ಉಂಡು. ಎನ್ನ ಹಸ್ಬೆಂಡ್ ಒಂಜಿ ಮಲ್ಲ ಮುಗುಡು ಮೀನುದೆ ತೊಂದೆರು. ಯಾನು ಇಲ್ಲಾಗ ಪೋದು ನಿಕ್ಲೆಗ್ ತೊಜಪವೆ. ಎಂಗ್ಲೆನೆ ಇಲ್ಲಿ ಇಪ್ಪುನು ಒಂಜಿ ಹಳ್ಳಿಡು. ಎಂಗ್ಲೆನೆ ಇಲ್ಲೆಲ್ಲ ಬತ್ತಂಡು ಯಾನಿತ್ತೆ ಮುಗುಡು ಮೀನು ತೊಜಪವೆ. ಯಾನು ಫಸ್ಟ್ ಟೈಮ್ ತೂಪುನಿ ಈತ್ ಮಲ್ಲ ಮುಗುಡು ಮೀನನು. ತುಲೆ ಏತ್ ಮಲ್ಲ ಉಂಡು ಮುಗುಡು ಮೀನು. ನಾನ ಎಂಕುಲು ಪಿರ ಪೋಪುನು. ಎಂಕುಲು ಮುಗುಡು ಮೀನು ಕೊರ್ರಂದು ಪೋಯಿನಿ. ಎಂಕುಲು ಇತ್ತೆ ರೂಮುಗು ಪಿರ ಬತ್ತ. ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಬೊಕ್ಕ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.